ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ರಾಗಿ ನೀರು ದೋಸೆ ಎಂಚ ಮನ್ಪುನು ತೂಕ ಒಂದು ರಾತ್ರಿ ಪೂರ ರಾಗಿನೇ ಅನ್ ಬುದುಲೆರ ಆಡ್ತು ಕಾಂಡೆ ಶೋಕು ದೆಕ್ಕದು ಅವಿನ ಬೀತದ ಐತ ಅಡಿಟ್ ಕಲ್ಲುದಲಕ್ಕೆ ಲಿಲ್ಯ ಕಲ್ಲುಪ್ಪೆರ್ಲೆ ಯಾರು ಐಕೆ ಒಂದು ಶೋಕು ಮಂತ್ ಬೀತದು ಇತ್ತೆ ಮಿಕ್ಸಿ ಜಾರ್ಡ್ ಕಡೆಯರ ಪಾಡೊಂದುಲ್ಲೆ ಏರಂಡೆಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ನ ಹೊಸ ತೂಪುನಾಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತೊಂಡೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾತಾಡ ನಮ್ಮ ಮಲ್ತಿನ ಹಿಡಿಯೋ ನಿಕ್ಲೆ ಬರ್ಪುಂಡು ಇತ್ತೆಂದು ಮಿಕ್ಸಿ ಜಾರ್ಡ್ ಕಡೆಯರ ಪಾಡ್ನಾಗ ಒಂಜಿ ಅರ್ಧ ಇಂಚಿದಾತು ಶುಂಠಿ ರಡ್ಡ್ ಕಾಯಿ ಮುಂಚಿ ಬೊಕ್ಕ ನಮ್ಮ ರಾತ್ರಿ ಬುದುಲ ದಿನ ರಾಗಿನ ಪಾಡೋಡು ಏರೆ ಗಂಡಲ ಗೀತಾ ಕಿಚನ್ ಚಾನಲ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನಾತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ನಿಕ್ಕಲು ಸಪೋರ್ಟ್ ಮನ್ಪ್ಲೆ ಇತ್ತೆಂಚೂರು ಉಪ್ಪುಲ ಪಾಡೋಣ ಮಿಕ್ಸಿ ಜಾರ್ಗ್ಯಾನ್ ಇತ್ತೆ ರಾಗಿನ ಪಾಡ್ದು ಐಕೆ ನೀರು ಪಾಡ್ದು ನೈಸ್ ಅದು ಕಡೆಯೋಡು ಒಂದು ರಾಗಿನ ರಾತ್ರಿ ಬೊದುಲ ದಿನ ಎತ್ತಾತ್ರ ಬೇಗ ಸಣ್ಣ ಹಾಪುಂಡು ಇತ್ತೆ ನಮ್ಮ ಸಾಮಾನ್ಯವಾದ ಅರಿಪಾರ್ದು ಮನ್ಪುನ ನೀರು ದೋಸೆಗೆ ಏತು ನೀರು ಕೂಟು ಆತೆ ನೀರು ಕೂಟೋಡು ನೆಕ್ಕಲ ಯಾನೊಂಜಿ ಸಾಧಾರಣ ಒಂಜಿ 2-3 ಲೋಟ ನೀರು ಕೂಟಿಯ ನೆಕ್ ಈತ ದಾಂಡ ಯಾವು ಇತ್ತೆ ನೆಕ್ಕು ಬೋಡ್ತೀನಿ ಕೆಂಪುದ ಚಟ್ನಿ ಮನ್ಪುಗ ಇತ್ತೆನ ಮುಂಚಿ ಎಲ್ಲೆ ತುಂಡು ನೀರುಳ್ಳಿ ಬೊಕ್ಕೊಂಜಿ ಕಿನಾಲ್ ದಾತು ಪುಲಿ ಒಂತೆ ಉಪ್ಪು ಬೊಕ್ಕೊಂಜಿ ಮೂಜಿ ಕೆಂಪುದ ಮುಂಚಿ ಬೊಕ್ಕೊಂಜಿ 2 ಚಮಚದಾತು ಸಲಾಯ್ ಕಡ್ಲೆ ಆತನ ಪುಟಾಣಿನ ಪಾಡೋನೋಡು ಇತ್ತನ್ನ ಪಾಡ್ಲಿ ಜಿನ್ನ ಮಲ್ಲೆಜ್ಜಿ ಬೊಕ್ಕ ಒಂತೆ ತಾರಾಯಿ ಬೊಕ್ಕ ಒಂತೆ ಉಪ್ಪುಲ ನೀರ್ಲ ಪಾಡ್ದು ನೈಸ್ ಅದು ಕಡೆಯೋಡು ಒಂದು ಚಟ್ನಿ ಇಡ್ಲಿಗ್ಲ ಭಾರಿ ಶೋಕ ಹಾಪುಂಡು ಅಣ್ಣಂದು ರಾಗಿದ ನೀರು ದೋಸೆಗೆ ಒಂದು ಚಟ್ನಿ ಬೆಸ್ಟ್ ಕಾಂಬಿನೇಷನ್ ನಿಕ್ಕುಲ್ಲ ಈ ಮೆಥಡರ ರಾಗಿ ನೀರು ದೋಸೆ ಅಲ್ಲ ಈ ಚಟ್ನಿಲ ಮಂತುದು ಎಂಚ ಬತ್ತನ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ ವಿಡಿಯೋ ಇಷ್ಟ ಅಣ್ಣ ಮಾತ್ರ ಒಂಜಿ ಲೈಕ್ ಕೊರ್ರೆ ಮದ ಪೊಚ್ಚಿ ಈತ ನೈಸ್ ಅದು ಕಡೆ ಒಂದೆ ಇತ್ತೇನೆ ಕೊಂಚ ಅರ್ಧ ಗ್ಲಾಸ್ ಆತು ನೀರು ಕೂಟುದು ಮೂಲು ಚಟ್ನಿ ನೀನಮ್ನೆ ಅದ ರೆಡಿ ಮಂತೊಂದೆ ಚಟ್ನಿ ಮಸ್ತ್ ಗಟ್ಟಿಲೊಪ್ಪೆರಲ್ಲಿ ಮಸ್ತ್ ನೀರ್ಲೊಪ್ಪೆರಲ್ಲಿ ನೆಕ್ಕೊಂಜಿ ದಾಸಿಮಿದ ಒಗ್ಗರಣೆ ರೆಡಿ ಮಂತದೀತೆ ಅವೆನ್ನೆತ್ತೆ ಪಾಡುವೆ ಉಪ್ಪು ಕಮ್ಮಿ ಅಂಡ ಮೂಲು ಪಾಡೋನೊಲಿ ಇತ್ತೆ ನೀರು ದೋಸೆಗೆ ಬೋಡಾಯಿನ ಚಟ್ನಿ ಒಂಜಿ ರೆಡಿ ಆಂಡ್ ಇತ್ತೆ ಯಾನು ದುಂಬುದ ವಿಡಿಯೋಡ್ಲೆ ನಿಕ್ಲೆ ಪನೊಂದಿತ್ತೆ ನಾನ್ ಸ್ಟಿಕ್ ಎಪ್ಪಲ ಯೂಸ್ ಮಾಡಿ ಪೂಜಿಂದು ಅಂಚೆನ ಕರ್ಬದ ಕಾವಲಿಗೆ ಬೆಚ್ಚಾರದಿತ್ತೆ ಕೊಂಚೂರು ಎಣ್ಣೆ ಪೂಜೊಂದುಲ್ಲೆ 2 ಕರ್ಬದ ಕಾವಲಿಡು ಯಾನು ಎಂಚ ರಾಗಿದ ನೀರು ದೋಸೆ ಲಕ್ಕ ಬಂದು ನಿಕ್ಲಿ ಇಡಿಡು ತೋಜವೆ ಕಾವಲಿ ಶೋಕು ಬೆಚ್ಚಾದಂಡು ಬೊಕ್ಕ ನಿಕ್ಲು ನಾನ್ ಸ್ಟಿಕ್ ಮನ್ಪುನಂಡ ಬೊಕ್ಕಲ ಒಂಚೂರು ಕ್ರಿಸ್ಪಿನೆಸ್ ಅದು ಬರ್ಪುನು ದೋಸೆ ಬೊಕ್ಕ ಬೆಚ್ಚ ರಾಗಿ ನೀರು ದೋಸೆ ತಿನ್ನಿರ ಭಾರಿ ಶೋಕ ಹಾಪುಂಡು ಒಂದು 3-5 ನಿಮಿಷ ತೆತ್ತೊಂಡು ಗ್ಯಾಸ್ ಮೀಡಿಯಮ್ ದಿದ್ದು ನಮ್ಮ ದೋಸೆನ ಮೈಪೋಡು ಇಡ್ಡು ತೂವೊಂದುಲ್ಲಾರು ದೋಸೆ ಬೇಯ್ದುಂಡು ಯಾನ್ ಏತು ಶೋಕುಡ ನೀಟ್ ಅದು ಲಕ್ಕ ಒಂದುಲ್ಲ ನಿಕ್ಲು ವಿಡಿಯೋಡು ತೂವೊಂದುಲ್ಲಾರು ಅಂಚೆನ ಕುಡೊಂಜಿ ದೋಸೆ ಮೈಪಾಯನು ತುಯ್ಯರತ್ತೆ ಯಾನ್ ಏತು ಈಸಿ ಮೆಥಡ್ ರಾಗಿದ ನೀರು ದೋಸೆ ಮಂತೆಂದು ಈ ವಿಡಿಯೋನು ನಿಕ್ಲು ತೂಯಿನೆಗ್ ನಿಕ್ಲೆ ಮಸ್ತ್ ಧನ್ಯವಾದಗಳು.